ಹಾಯ್, ಸೊಲ್ಬಿಲ್ ಮಾತಾಡೇಗ್ಲಾ ಎಂಚೋಲರ್ ಮಾತಿರ್ಲ. ಇತ್ತೆ ಅಡಿಗೆ ಪೂರ ರೆಡಿ ಆದ್ ನಾನು ಒಂಚೂರು ಡೆಕೋರೇಷನ್ ಮಲ್ಪಗ ಪಂಡದು ಮುಲ್ತ ಪೂರ ಪ್ರಿಪೇರ್ ಮಲ್ತೊಂದುಲ್ಲ ಎಂಕ್ಲ. ಮುಲ್ಪ ಇತ್ತಿನ ಸೋಫಾಲ ಒಂಜಿ ಚೇರ್ಲ ಜೊತೆ ಪಿದೈ ದೀರ್ದ ಮುಲ್ಪ ತೋಲಿ ಮುಲ್ಪ ದೀರ್ದಿಲ್ಲ. ಒಂಜಿ ಚೇರ್ ಮುಲ್ಪ ದೀರ್ದಿಲ್ಲ ಪಂಡ ಪಿದೆ ಬೇತೆ ಓಲ್ಲ ನಮ್ಗೆ ಡೆಕೋರೇಷನ್ ಮಲ್ಪೆರ ಜಾಗ ಇಜ್ಜಿ, ಎಲ್ಲೇ ಇಲ್ಲ ಎಂಕ್ಲ. ಸೊ ಅಂಚಾದ ಮುಲ್ಪ ಇತ್ತಿನ ಅಡ್ಜಸ್ಟ್ ಮಲ್ತು ಮಲ್ಪುಗ ಪಂಡದು ಮುಲ್ಪ ಒಂಜಿ ಗೋಡೆ ಈ ತಗಲ ಗೋಡೆ ತಿಕ್ಕೊಂಡು ನಮ್ಗೆ. ಸೊ ಇದು ಇನಿ ನಮ್ಮ ಒಟ್ಟುಗು ಏರುಲ್ಲೇರು ಮುನ್ನಿ, ಇದು ಉಂದೇರ್ನ ಅಣ್ಣನ ಮಗಿ. ಅಂಚ ಅಚ್ಚುನ ದೊಡ್ಡಪ್ಪನ ಮಗಿಲ ಬೊಕ್ಕ ಮಾಮಿನ ಮಗಿಲ ಬೈದಿರು ಎರಡು ಜನ. ಆಯ್ ಒಲ್ಲೆ ಸುಜ್ಜೋಳಿ ಬಿ ಅಕ್ಲೆ ಅಲ್ಗ ಬಂದುಲ್ಲೇರು. ಅಚ್ಚು, ಶ್ರೇಯು ಬೊಕ್ಕ ಸುಜ್ಜು, ಮುನ್ನಿ ಮುಲ್ಪೊಲ್ಲೆ. ಇಂಚ ಇಂಕಿತ ಡೆಕೋರೇಷನ್ಗೆ ಹೆಲ್ಪ್ ಮಲ್ಪೆರ ಬೈದಿರು ಮುಗ್ಲು. ಸೊ ಫೈನಲಿ ಎನ್ನ ಬೇಲೆ ಒಂಜಿ ಮುಗಿಂಡು. ಬಾ, ಬೈಯಾಗ ಮಧ್ಯಾಹ್ನಾಗ ಚೂರು ಗಟ್ಟಿ ತಿಂದು ಜಿತ್ತನ ಬೈಯಾಗ ಲಕ್ಕದನಗ ಬೊಕ್ಕ ಗಡಿಬಿಡಿ ಗಡಿಬಿಡಿ ಅಂಡು. ಒಟ್ಟಾರೆ ಅಂತೂ ಇಂತೂ ಫೈನಲಿ ಏನ ಬೇಲೆ ಪೂರ ಮುಗಿಂಡು, ಖುಷಿ ಅಂಡು. ದಾಲ್ ಪೂರ ಮಲ್ತೆ ಮಲ್ತೆ ತೋಚವೆ ಮಲ್ಪತ್ವಲಿ. ಒಂದು ಚಿಕನ್ ಬಿರಿಯಾನಿ ಅತ್ತ, ಒಂದು ಪನ್ನೀರ್ ಬಿರಿಯಾನಿ. ಪನ್ನೀರ್ ಬಿರಿಯಾನಿ ಒಂದು ಹೊಸ ರೆಸಿಪಿ. ಈ ರೆಸಿಪಿ ಅನ್ನು ಸೆಕೆಂಡ್ ಟೈಮ್ ಮಲ್ತೋದಿಲ್ಲ ಏನ, ಫಸ್ಟ್ ಟೈಮ್ ಅವ್ರು ಟ್ರೈ ಮಲ್ತಿದ್ದೆ ನಾನು ಯೂಟ್ಯೂಬ್ ತೋದು. ಸೊ ಅವಿಟ್ಟು ಮಸ್ತ್ ಲಾಯ್ಕ್ ಬೈದೇನೆ. ಅವೆಡ್ಬೇಕಂದು ಸೆಕೆಂಡ್ ಟೈಮ್ ಇದ್ದೇನೆ ಟ್ರೈ ಮಲ್ತಂದಲ್ಲೇ. ಘಮ ಘಮ ಬರೋದುಂಡು. ಚಿಕನ್ ಬಿರಿಯಾನಿ ಇರೋದಿಲ್ಲ, ಟೇಸ್ಟ್ ಆಪುಂಡು. ಚಿಕನ್ ಒಂಜಿ ಇಜ್ಜಿಂದಾತಿ ಅಂಚ ಅವೊಂಜಿ. ಬೊಕ್ಕ ಒಂದು ಬಂಗುಡೆ ಸಾರು, ಬೊಕ್ಕ ಕೆತ್ತಿ ಬೈಪದಿರ್ದೆ ಜೋಕ್ಲೆಗ್. ಬೊಕ್ಕ ಮಲ್ತೋಲಿ ಬೂತಾಯಿ ಫ್ರೈ ಮಲ್ಪೆರ ಮಿಕ್ಸ್ ಮಲ್ತದು ಫ್ರಿಜ್ ಇದೆ ಗಾಡಿ ನನತ್ತೆ ಫ್ರೈ ಮಲ್ಪೊಡು ಆಂಡ್. ಯಾನೇನು ಇತ್ತನ ಮಾತ್ರ ಕೆಲಸ ನನೈತೆ, ಅವು ಒಂಜಿ ಮಾತ್ರ ಬಾಕಿ. ಬೊಕ್ಕ ಸೇಮ್ ಇದೆ ಒಂಜಿ ಅರಿ ಪಾರ್ದಿದೆ ಇನಿಕತ್ತೆ ಎಲ್ಲ ಕಾಂಡಿಗ್ ಎಲ್ಲ ಸಂಡೆ ಆಯ್ತಾ. ಅಂಚ ಪಂಡ ಇನಿ ಇನಿಯೇ ಮಲ್ಪುನ ನಿಂದಿರ್ತದೆ ಎಂಕ್ಲ. ಆಂಡ ಅವು ಕ್ಯಾನ್ಸಲ್ ಅಂಡ್. ದಾಯ ಪಂಡ ಇನಿ ಒಂಜಿ ಮೆಹಂದಿ ಫಂಕ್ಷನ್ ಪೈರು ಎಂಕ್ಲಿಗೆ ನೈಟ್ ಅವಳ ಎಂಕ್ಲ ಫ್ಯಾಮಿಲಿ ಇದ್ದಾವೆ. ಸೊ ಅವನ್ನು ಮಿಸ್ ಮಲ್ಪಲಿಕ್ಕೆ ಇಜ್ಜಿ. ಅಂಚ ಸೇಮ್ ಐತೆ ಕ್ಯಾನ್ಸಲ್ ಮಲ್ತದ್ದು. ಇಂದು ಮಾತ್ರ ಯಾವ ಉಂಡು ಸೇಮದಡೆ ಮನ್ಪರ ಉಂಡು ಪಂಡದೆ ಯಾನ ಬಂಗುಡೆ ಸಾರು ಮಲ್ತನೆ ಯಾನ. ಸೊ ಅವು ತೊಂದರೆ ಜಿ ಎಲ್ಲ ಕಾಂಡೆ ಕಾಪನೆಕ್ಲೆ ಚಾಕ್. ಕೆತ್ತಿ, ಮೀನ್ ಫ್ರೈ ಬೊಕ್ಕ ಪನ್ನೀರ್ ಬಿರಿಯಾನಿ ಒಂದು ಇನ್ನಿತ ಗಮ್ಮತ್. ಬೊಕ್ಕ ಅಡೆಗೆ ಅಂತ ಪಾರುಂಡತ್ತ ಅಲ್ಪಲ್ಲ ಒಂದು ತಿನ್ನೋಡತ್ತ. ಅಂಚ ಮುಲು ಜೋಕ್ಲಿಗೆ ಒಂದು ಒಂದು ಪಾಡ್ದು ಕೊರ್ಪಡ. ಬೊಕ್ಕ ಮುಲ್ಪ ಅಗ್ಲು ಬಂಜಾರ ತಿಂದ್ರೆ ಪೋಯಿನ ಅಲ್ಪ ತಿನ್ಪುಜೀರ್. ಸೊ ಕೇಕ್ ಕಟ್ಟಿಂಗ್ ಅದು ತಿಂದದ್ದು ಬೊಕ್ಕ ಪಿದಾಡ್ ಉಂಡು ಎಂಕ್ಲ. ಅಂಚ ಬೇಗ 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 ಕೆಲಸ ಮಲ್ತಂದುಲ್ಲೇನೆ. ಸೊ ಏನೇನೆ ಲೇಕೊನಿನ್ನ ಕೆಲಸ ಪೂರ ಆಂಡ್. ಆಜಿ ಕಾಲಂಡ ಆಜರೆ ಕಿತಾರ ಬರ್ತೆ ಬಂತೇರು. ಐಕು ತುಂಬ ಇಂಕ್ಲ ಡೆಕೋರೇಷನ್ ಆದ್ ನಾನೊಂಜಿ ಮೀತಿನ ಸಮೇತ ಇಜ್ಜಿತ್ತಲ್ಲ. ಮುಗ್ಲು ಪೂರ ಮೀದು ಬೈದೇರು. ಮುನ್ನ ಮೀತನಬೆ ನಿಗ್ಲು ಪಿದಾರ್ದೆ ಬಲೆ ಅವ ಬನ್ನಾಗ ಅವ ಸುಜು ಇಲ್ಲ. ನಿಗ್ಲು ಪಿದಾರ್ದೆ ಬಲೆ, ಪಿದಾರ್ದೆ ಬರ್ತದೆ. ಕೇಕ್ ಕಟಿಂಗ್ ಪೂರ ಆತು ಬೊಕ್ಕ ನಿಗ್ಲೆ ಸೀದಾ ಪೋಲಿ ನಂದಿಗೆ. ಹ್ಞೂ, ರೆಡಿ ಬಂದಿಲ್ಲ. ಅದು ಬೆಲೂನ್ ಹೋಗಿ ಕೊಡತ್ತ ಇಂಚ ಪೂರ ಆಫ್ ಮಾಡೋದು. ಜೋಕ್ಲಿ ಕ್ಯಾಪರ ಪತ ಬೈದ. ಒಂದು ಫ್ಲವರ್ ಕ್ಯಾಂಡಲ್ ತಂದು, ಬೊಕ್ಕ ರೆಡ್ ಪ್ಯಾಕ್ ಬೆಲೂನು, ಬೊಕ್ಕ ರೆಡ್ ಒಂದು ಪತವಾತ. ಒಂದು ಹ್ಯಾಪಿ ಬರ್ತ್ಡೇ ಬರೇ ನಾವು. ಬೊಕ್ಕ ಡಬಲ್ ಸೈಡ್ ಗಮ್ ಟೇಪ್ ತುಕ. ಈ ತೆಟ್ಟಿತ ನಮ್ಮ ಡೆಕೋರೇಷನ್ ಪೂರ ಅವಡು. ಸಿಂಪಲ್ ಆದ ಒಂದು ಡೆಕೋರೇಷನ್ ಮಲ್ಪಗ. ರೆಡಿ ಆತಚ್ಚು? ಮುನ್ನ ರೆಡಿ? ಸುಜು ಎಸ್ತಲೆ ನಮ್ಮ ಜವಣಿ ರೆಡಿ ಆತೀರು. ಸರು ಮಲ್ಪಗ. ಓಕೆ, ಇತ್ತೆ ಅಂತೂ ಇಂತೂ ಇಂಕ್ಲಂಜಿ ಸಿಂಪಲ್ ಡೆಕೋರೇಷನ್ ಆಂಡು ಮುಲ್ತುವಲಿ. ಓ ಅಂಚ ತುಲೆ. ಅಲ್ಪ ಆಡೆ ಪೂರ ಅಂಟೊಂದುಂಡು ಮಾತ್ರ. ಎಂಕ್ಲ ಅವೆನ್ ಪ್ರೆಸ್ ಮಲ್ತ್ ಉಂತಾಯಿಲೆ ಕೋನ ಪೂರ ಒಂದುಂಡು. ಇತ್ತೆ ನಂಜಿ ಬರ್ತಾರೆ ಅದು ಕೇಕ್ ಕಟ್ ಮಲ್ತದ ಮಲ್ಪುನೇಟ ಒಂಜಿ ಒರಿಡ ಯಾವು ಅದ చేయು. ಹ್ಞೂ ಹಾವು ತುಲೆ. ಒಂದೊಂಜಿ ಬೊಕ ಒಂದೊಂಜಿ ಅಚ್ಚುನೊಂಜಿ ಬರೆಪುನ ಟೇಬಲ್ ಇತ್ತಲ್ಲ ಪರಾತ್. LKG UKG ದನ್ನ ಪೋನ ಪತ್ತ ವೈದಿನಾಯಗ ಸೂಪರ್. ಅಂಚ ಅವು ಒಂಜಿ ಇನಿ ಇನಿ ಎಂಕ್ಲೆಗ್ ಯೂಸ್ ಆಂಡ್ ತುಲೆ ಈ ಸಮಯ ಇಟ್ಟು ಆಯ್ಟ್ ಏತ್ ಕುಲ್ಲುದು ಬರೆತ್ತನ ಗೊತ್ತಿಲ್ಲ. ಒಂಜಿ ಚೇರ್ ಇತ್ತುಂಡು, ಆ ಚೇರ್ ಯಾನೆ ಕೊಳಿತು ಬಾರ್ದುಂಡು. ಅವಟ್ಟು ಉಂಡು ತಂಬಿ ಜಾಸ್ತಿ ಕುಲೋ ಇಜ್ಜಾಂಡ್. ಅಂಚ ಎಂಕ್ ಸ್ಟಿಚಿಂಗ್ ಮಲ್ಪುನಾಗ ಒಂಜಿ ಕಿನ್ಯ ಒಂಜಿ ಎಲ್ಲಿಯ ಕುದ್ದದ ಒಂಜಿ ಸ್ಟೂಲ್ ಬೊಡಿ ಇತ್ತು. ಅಂಚ ಐಟ್ ಕುಲ್ಲು ಕುಲ್ಲುದು ಅವು ಪೊಲಿದು ಚಂದ ಒಂಜಿ ಇದು ಒಲಿದುಂಡು. ಓಕೆ, ಇತ್ತೆ ಅಚ್ಚು ಮೀಯರ ಪೋತಿ ನನ್ನ ಅಪ್ಪ ಮೀದು ಬರ್ಪ ಮೀದು ಬರ್ತಾನಾಕ ಅಗಲು ಪೋಯ್ಜಿಡ ಅಗಲೆತ್ತು ಒಟ್ಟಿಗೆ ಸೆಲೆಬ್ರೇಟ್ ಮಲ್ಪುಕ ಎಂಕ್ಲ ಆಸೆ ಉಂಡು. ಅಗಲು ಒಟ್ಟಿಗೆ ಬೋಡು ಒಂದು ಅಚ್ಚುಲ ಮಸ್ತ್ ಆಸೆ ಕಾತೊಂದುಲ್ಲೆ ತೂಕ ದಾದ ಪೂರ ಆಪುಂಡು. ಓಕೆ. ನೀರೇ ಲೇಟ್ ಆಯ್ತು ಬನ್ನಾಗ ಏಪಾತು ಕೇಕ್ ಕಟ್ಟಿಂಗ್. ನಿಕ್ಲಿ ಬರ್ಪು ಜರ ಅಂದ್ರೆ ಬೇಜಾರು ಹೋಯ್ತು ಎಂಕ್ಲಿಗೆ. ಸೂಪರ್ ಅದ ತುಲೆ ನಮ್ಮ ಡೆಕೋರೇಷನ್ ಎಂತ. ಸಿಂಪಲ್ ಅದು, ಸೂಪರ್ ಅದು.